ಇನ್ನೇನು ಬ್ಲಾಗರ್ ಬಂದ ಡೈಲಿ ಬ್ಲಾಗ್ ಡೈಲಿ ದಾದ ಮಾಡ್ಕೊಂಡು ಮುಪ್ಪುಗ ಜಿಪ್ಪುರ ಆಗ್ತದೆ ಮಾಮಿನ ಡಿಪಾರ್ಟ್ಮೆಂಟ್ ಮಾಮಿ ಬಂದೇರು ಈನ ಬಂದು ಎನ್ನಕ್ಕೆ ಟಾಪಿಕ್ ಇಜ್ಜಿ ದಾದ ಬಂದು ಟಾಪಿಕ್ ಇತ್ತು ನಾನು ಮುಂಚೆ ಅಂತ ಎನ್ನಕ್ಕೆ ಟಾಪಿಕ್ ಉಪ್ಪುಜಿ ಇದೇನು ಮಲ್ಪೋಡು ನುಕ್ ಮಲ್ತೀನಿ ಕಾಯ್ತು ಮಲ್ತೀನಿ ಆಕಿ ಮಲ್ತೀನಿ ನಾವೇನೇ ತೋರಿಸಿ ಓಡಾಡ್ತೀವಿ ಮರಾಠಿದಾಗಲ್ಲವೇ ನೆಟ್ಟ ಗುರು ಯುಗಾದಿ ನಮ್ಮ ಯುಗಾದಿ ಗಣಪತಿ ಆಗಲ್ಲ ಇಲ್ಲಿ ಗುಡಿ ಪರ್ವಾಗೆ ಇಲ್ಲಿ ಗುಡಿ ಪರ್ವ ಇಲ್ಲಿ ಗುಡಿ ಪಡ್ವ ಹಾಂ ಗುಡಿ ಪಡ್ವಾಗೆ ಇಲ್ಲಿ ಅಲ್ಲಿ ಕುಡಂಚಿ ಕಟ್ಟದೇರು ಗ್ರೀನ್ ಕಲರ್ಡ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಸೊ ಇಲ್ಲಿ ಎಂದಾದ ಮತ್ತೊಂದಿರಲೇ ಗೊತ್ತುಂಡೆ ಅಲೆ ಸುಲ್ಪುಂಡು ಮಲ್ಪೆರತ್ತೆ ಅಲೆ ಸುಲ್ಪುಂಡತೆ ಸೊ ಅಲೆ ಸುಲ್ತೊಂದಿಲ್ಲ ಇತ್ತ ಸೆಕೆ ಚಾಲ ಆತನತೆ ಮಂచి ಅದು ಲಾಯ್ಕ್ ಹಾಕೊಂಡು ಅಲೆ ಪರ್ರೆಗ್ ಸೊ ಏನು ಅಲೆ ಸುಲ್ತೊಂದಿಲ್ಲ ಅಥವಾ ಒಂದು ಕೈಟ್ ಮೊಬೈಲ್ ಉಂಡು ಮಂచి ಅದು ಇಂಕ ಒಂದಿಚ್ಚಿ ಮಲ್ಪರೆಗ್ ಒಕ್ಕಡಿ ಸೈಡ್ పొడిగట్టి చట్నీ మధ్యాహ్నం మనసుకు ఒక సాంబార్ ఉండు అల్లె మళ్ళీ ಸೆಕೆತ ಟೈಮಿಗೂ ನಮ್ಮ ಏತು ನೀರು ಪರ್ಪ ಆತು ಇಟ್ಟೆ ಬಕೈತೆ ಪೂರ ಅಂಚಿಟ್ನೇನ ಅಲೆ ಕೊಜಪ್ಪು ಅಲ್ಲ ರಡ್ಲು ಒಂಚೇನ ಅಂದತಿ ಸೊ ಅವು ಪೂರ ಪರೋಡು ಬಾರ್ಲಾಕಿ ಇಟ್ಟೆದ ಸೆಕೆ ಪಂಡ ಅಂಚ ಸೆಕೆ ಉಂಟು ಕಂಟ್ರೋಲ್ ಮಾಡ್ತಾರೆ ಆಗ್ತಿದ್ವಿ ಆಮೇಲೆ ಸೆಕೆ ಉಂಟು ಸೊ ಅಂಚ ಅಲ್ಲೆಲ್ಲ ಆಯ್ತದೆ ಫ್ರಿಜ್ ಇಟ್ಟು ಬರೋದು ಫಸ್ಟ್ ಕ್ಲಾಸ್ ಸೊ ಒಂದು ವೀಡಿಯೋಡು ಇಂಚಿನ ಬರ್ಕೊಂಡು ಹೆಂಗೆ ಗೊತ್ತಿಜ್ಜಿ ಮತ್ತು ಇನ್ನೊಂದು ವೀಡಿಯೋ ಮಾಡ್ತೇನೆ ನಾನು 2-3 ದಿನ ಬಿಡ್ತೆ ಅನ್ಕೊಂತೀನಿ ನೀವು ಮಲ್ಪರೇದು ಅದು ಮಲ್ಪೆ ನಾನು ಗೊತ್ತಿಲ್ಲ ಇಜಿನ ಅಂಚೇನೆ ಅನ್ನಂಚಿ ಕೋಡೆ ಒಂಜಿ ಬ್ಲಾಗ್ ಪಾಡ್ತಿದ್ದೆ ಆಯ್ತು ಆಯ್ತು ಕಮ್ಮಿ ಅದನ್ನು 15 ದಿನದ ವೀಡಿಯೋ ಪಂಡ 15 ದಿನ ಒಟ್ಟು ನಾನು ಚೂರು ವೀಡಿಯೋ ಮಾಡ್ತಿದ್ದು ಅಂಚೆ ಮಾಡಿದ್ವಿ ಬಂದು ಡೈಲಿ ಮಾಡ್ತಿದ್ವಿ 2-3 ದಿನ ಬಿಡ್ತು ಅಂಚೆ ಬರ ಮಾಡ್ತಿದ್ದೆ ಪೋರ್ ಇರ್ತಲ್ಲ ಇದನ್ನು ದಾಲ ವೀಡಿಯೋ ಮಾಡ್ತಾರೆ ತಿಕ್ಕುಜಿ ಇದೇನು ಚೆನ್ನಾಗಿ ಮಲ್ಪೋಡು ನುಕ್ ಮಲ್ತೀನಿ ಕಾಯ್ತು ಮಲ್ತೀನಿ ಆಕಿ ಮಲ್ತೀನಿ ನಾವೇನೇ ತೋರಿಸಿ ಓಡಾಡ್ತೀವಿ ಒಂದು ವೀಡಿಯೋಡು ಇನ್ನ ಬರ್ಕೊಂಡು ದಾದ ಬರ್ಕೊಂಡು ಹೆಂಗೆ ಗೊತ್ತಿಜ್ಜಿ ಇಂಕ ದಾದ ಟೈಟಲ್ ಕೋಡ್ ಬಂದಲ ಗೊತ್ತಾಗ್ತಿಜ್ಜಿ ದಾದ ಥಂಬ್ನೇಲ್ ಕೋಡ್ ಬಂದು ಹಿಂಗೆ ಗೊತ್ತಾಗ್ತಿದ್ವಿ ಅವರೆಲ್ಲ ವೀಡಿಯೋ ಮಾಡ್ತಾರೆ ನಾನು ಮಾಡ್ತೀವಿ ಆಮೇಲೆ ಮೇನ್ ನಮಗೆ ಟೈಟಲ್ ಬೋರ್ಡ್ ಟೈಟಲ್ ವೀಡಿಯೋ ಒಂದು ವ್ಯೂಸ್ ಹಾಕಿಲ್ಲ ಎಷ್ಟು ವ್ಯೂಸ್ ಹಾಕಿಸಿ ಏತು ಎಡ್ಡೆದ ಟೈಟಲ್ ಕೋಡ್ ಕಾಣ್ತಲ್ಲ ಪಣ ಎದಾಲ ಮಟ್ಲಿ ಮಕ್ಕಳಲ್ಲೇ ಮಾಡ್ತಿದ್ದಲ್ಲ ನಾರ್ಮಲ್ ನುಪ್ಪು ಕಚಿಪ್ಪು ಅವು ಆಮೇಲೆ ಬೋರ್ ಹಾಕ್ಲಕ್ಕೆ ಗೊತ್ತಿಜ್ಜಿ ದಾದ ಬರ್ತು ಮಾಡಿ ನಾನೇನ ವೀಡಿಯೋ ಒಂದು ವೀಡಿಯೋ ಮಾಡ್ತೇನೆ ನಾನು 2-3 ದಿನ ಬುಡ್ದ ಅಲ್ಲಿ ನಾನು ವೀಡಿಯೋ ಮಾಡ್ತಾರೆ ಸೊ ಏನೆಲ್ಲ ತಿಲ್ಲಕ್ಕಾಗಲಿ ಲೈಕ್ ಯಾವ ನಾನು ಅಲೆ ಮಲ್ತಿದ್ದು ನೆಕ್ಸ್ಟ್ ಗೊತ್ತಿದ್ದ ಅದನ್ನು ತುಪ್ಪ ನೀನು ಅದಕ್ಕೂ ನಾನು ವೀಡಿಯೋ ಮಾಡ್ತು ಪಾಡುವೆ ಮತ್ತು ಎಲ್ಲಕ್ಕೆ ನೋಡ್ತೀನಿ ಊರುಡುಲ್ಲರಂದು ಯಾನು ಬಂದಿತ್ತೆ 2-3 ವೀಡಿಯೋಡು ಪಂಡ ಎನ್ನ ಕೆಲವು ವೀಡಿಯೋ ಉಂಡು ಯಾನೇನು ಅಪ್ಲೋಡ್ ಮಲ್ಪುವೆ ನಾನು ಬಿಟ್ಟು ಬಂದು ನಾನು ಬಾಂಬೆಡೆ ಇಲ್ಲ ಊರು ಪೋನಾಗ ನಾನು ಊರು ಪೋಪಿನೆಲ್ಲ ವೀಡಿಯೋ ಮಾಡ್ಬೋದು ಅದಕ್ಕೆ ನಿಗಲೇ ಗೊತ್ತಾಗ್ತಿಲ್ಲ ನಾನು ಹೇಳ್ಕೊಂಡ ಮತ್ತೆ எனக்கு ವೀಡಿಯೋ ಹಾಕಿನ ಕನ್ಫ್ಯೂಸ್ ಆಗ್ತದೆ ಕೆಲವು ವೀಡಿಯೋ ತುಪ್ಪಿದ್ದೀರು ಊರದ ವೀಡಿಯೋ ತುಪ್ಪಿರು ಅದಕ್ಕೇನು ಆ ಮೂಲ ಹಾಕ್ಬೇಕು ಊರಿಗೆ ಲೈತಲ್ಲ ಬಂದು ಊರಿಗೆ ಲೈಟ್ ಜಾನು ಲೈಫ್ನಾಗ ಏನು ಆ ವೀಡಿಯೋ ಶೇರ್ ಮಾಡ್ತೇವೆ ನಮ್ಮ ಊರು ವೀಡಿಯೋ ಮಾಡ್ತಿಲ್ಲಕ 3 ವೀಡಿಯೋ ಮಾಡ್ತಾರೆ ಹಾಕಿ ತಪ್ಪಿಸಿ ಇವಾಗ ತೂಡಿಸ್ತಾರೆ ಎಲ್ಲ ವೀಡಿಯೋ ಖಾಲಿ ಅನ್ನು ಒಂಜಿ 7 ಗಂಟೆ ಇರ್ಬೇಕು 8 ಗಂಟೆ ಹೋಗ್ತೀನಿ ಒಂದು ಮಾತ್ರ ಬರ್ತೀನಿ ಬೇಕು ದಾಳ ಬರ್ತೀನಿ ಟ್ರೈ ಮಾಡ್ತೀವಿ ಅಂದರೆ ಹಾಡೊಂದು ಸೊ ನೆಕ್ಸ್ಟ್ ತಿಕ್ಕದ ನೆಕ್ಸ್ಟ್ ಯಾಪ ವೀಡಿಯೋ ಅನ್ಕೊಂಡು ನಿಂಗೆ ಗೊತ್ತಿದ್ವಿ ಮಲ್ಪನಾಗ ತಿಕ್ಕು ಓಕೆ ತುಲೆ ಅಲ್ಲ ರೆಡಿ ಆಂಡು ಅದಕ್ಕೆ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಶುಂಠಿ ಗುದ್ದುದು ಮಾಡೋದು ಬಾರ್ಲಾಕ ಹಾಕು
ಉಪ್ಪು ಬಾಡಲೆ ಬೊಕ ಏತು ನೀರು ಬೋಡ ಆತು ನೀರು ಸೇರ್ಪಾಡು ಅದು ಇಂಚ ಮಲ್ತು ಫ್ರಿಜ್ ಇಲ್ಲದ ಇದು ಪರೋಳಿ ಫ್ರಿಜ್ ಇದು ಪಾಡ್ರೆ ಮಸ್ತ್ ಲಾಯ್ಕ್ ಹಾಕಿ ಇಚ್ಚಿರ ಪಿದೈದು ಇದ್ಲ ಪರೋಳಿ ನಾನು ಆಂಡ್ ಫ್ರಿಜ್ ಇರ್ತಿಪ್ಪೆ ಉಂಡು ಅಲೆ ಮಲ್ತದ್ದು ಫ್ರಿಜ್ ಇರ್ತಿತ್ತೆ ಬೊಕ ಎನ್ನ ಮಾಮೂಲಿ ಪ್ಲೇಸ್ ಕಂಡ ಕಾಂಡಯಾನ ಮೂಲು ಕುಲ್ಲುನು ಐದು ಬೊಕ್ಕ ಮೂಲು ಕುಲ್ಲುನು ಗೊತ್ತುಂಡಯಾನ ಮೂಲು ಕುಲ್ಲುನತ್ತು ಜಪ್ಪು ಕುಲ್ಲರ ಪೆರಿಬೇನೆ ಪನ್ಪೆರದಿ ಸೊಂಟ ಇಜ್ಜಿ ಬಂದು ನೆಟ್ಟು ಜೊತೆ ಒಣ್ಣು ಬೊಕ ಮೂಲು ಕುಲೋ ಒಣ್ಣು ಗಂಟ 11:09 ಯಾಪಲ 11 ಕಾಲಕ್ಕೆ ನೀರು ಬಿಡ್ಪೆ ನೀರು ಬಿಡ್ತುಜಿ ನೀರು ಕತ್ತೊಂದುಲ್ಲ ಟೈಮ್ಗಳು ಸೊ ತೂಕ ಇದ ನೀರು ಬರ್ಕೊಂಡು ನಿಜವಾದ ತೋರ್ತು ಬೈದುಲ್ಲ ನೀರು ದಿಂಚಿ 11 ಕಾಲಕ್ಕೆ ಅಂಚ ಬರುಂಟು 11 ಗಂಟೆಲ ಕಡಕಲು ನಾನೆಲ್ಲ ಬೈತಿಚ್ಚಿ ನೀರು ನಾನು 12 ಗಂಟೆಗೆ ಬೊಕ್ಕನೆ ಬರ್ತೀನಿ ತೋಜು ಪಕ್ಕ ತೂಕ ದಾದ ಬಂತು ವಿಡಿಯೋ ನಾನೆಲ್ಲ ರಿಪೀಟೆಡ್ ಬರೋದು ನೀನಂದು ಪಂಡ ಗೊತ್ತುಪ್ಪುಚ್ಚದೆ ಯಾನ್ಗೆ ಈನ ವಿಡಿಯೋ ಮಾಡ್ಬೇಕು ಪಂಡ ಎನ್ನ ಒಂದು ವಿಡಿಯೋ ಹತ್ತಿ ನನಗೆ ಮತ್ತೆಲ್ಲ ಒಂಜಿ ವಿಡಿಯೋ ಮಾಡ್ಕೊಂಡಾಗ ಏನ ಮಾಡ್ಬೋದು ನೆನಪುಂಡು ನೆನಪು ಮಾಡ್ತು ಬಂತೆ ಏನ ಮಾಡ್ಬೇಕು ಅಂತಿಂದು A few minutes later ಈನ ಪಂದಿಂಗ ನನ್ನ ಬರೋದು ಬೊಕ್ಕ ತಗೊಂಡು ಒಂಜಿ ವಿಷಯ ನೀನು ಕಾಂಟೆಂಟ್ ಕ್ರಿಯೇಟರ್ ಬರ್ತೀನ ಇನ್ನೊಂದು ನನ್ನ ಬರ್ತಿದ್ದೆ ನಾನು ಒಂಜಿಟ್ಟು ತುಯ್ಯ ಪಂಡ ಎನ್ನ ಡೈಲಿ ಬ್ಲಾಗ್ ಅಂಚಂದಿಗೆಲ್ಲ ಬೋರ್ ಆದಪ್ಪು ಬೆತ್ತಗಲ್ಲ ಅಂಡ ಫ್ರೆಂಚ್ ಒಪ್ಪುದು ಒಂಜಿ ಆಗಲು ಬ್ಲಾಗ್ ಮಲ್ಪನಾಗ ಒಂಜಿ ವಿಷಯದ ಮಿತ್ತು ಬ್ಲಾಗ್ ಮಲ್ಪೀರು ಒಂಜಿ ಹೋಯ್ತಾ ಅಂದರೆ ಟಾಪಿಕ್ದ ಮಿತ್ತು ಸೊ ಎನ್ನ ಅಂಚಪುರದ ಆಲೆಜ್ಜಿ ಬೊಕದಗಳು ಪೂರ ಏನೇ ಗೊತ್ತುಂಡೆ ಕೆಲವರನ್ನ ಬ್ಲಾಗ್ ಪೂರ ಹೆಂಚ ಒಪ್ಪುಂಡು ಒಂಜಿ ಆ್ಯಕ್ಟ್ ಮಲ್ಪುನ ಅವು ಏನೋ ನಿಂಗೇನೋ ಮಲ್ಪೇರಂದ್ರೆ ಹಿಂಗೆ ಗೊತ್ತುಜ್ಜಿ ಒಂಜಿ ಕ್ರಿಯೇಟ್ ಮಲ್ತದ್ದು ಮಲ್ಪೇರತ್ತೆ ಆಗಲು ಒಂದೊಂಜಿ ಟಾಪಿಕ್ದ ಮಿತ್ತು ಇಂಕ ಟಾಪಿಕ್ ಒಂದು ಪುರದ ಆಲೆಜ್ಜಿ ನಾನು ಇನ್ನೊಂದು ಅವನು ಡೈರೆಕ್ಟ್ ಪಾಡ್ಲು ಬೊಕ ಇಂಕ ಒಂದೊಂಜಿ ಟಾಪಿಕ್ ಮಲ್ಪರಿಲ್ಲ ಇಂಕ ಆತು ಗೊತ್ತುಜ್ಜಿ ಬೊಕ ತಗೊಲ್ಲ ಅಂಡ ಪಳಗಲ ಶಾರ್ಟ್ ವೀಡಿಯೋ ಪೂರ ಹೋಗ್ತೀನಿ ಕೆಲವು ಕಾಮಿಡಿದ ಪಂಡ ಅಗುಲೆ ಒಂಜಿ ಕ್ರಿಯೇಟ್ ಮಾಡ್ತು ಆತು ಮಲ್ಲ ಮಂಡೆ ಪೂರ ಎನ್ನಾಗ್ತು ಆತು ಮಲ್ಲ ಮಂಡೆ ಆದಿತ್ತು ನಾನು ಓಲಾಯ್ತದ ಸೊ ಅಂಚ ಗೊತ್ತುಜ್ಜಿ ತುಕ ನೆಕ್ಸ್ಟ್ ಪಂಡ ಬೊಕತಗಳು ಪೂರ ಕಿಂಜ ಸ್ಕಿಟ್ದ ಲೆಕ್ಕ ಪೂರ ಮಲ್ಪೇರು ಶಾರ್ಟ್ ವೀಡಿಯೋಡು ಇನ್ಸ್ಟಾಗ್ರಾಮ್ಡು ಪೂರ ಎಂಕ್ ನಿಜವಾದ ಪನ್ನಡ ಅಂಡ ಎಂಕ್ ಎಕ್ಸ್ಪ್ರೆಷನ್ ಪೂರ ಕೊರಗೆಲ್ಲ ಬರ್ತಿದ್ವಿ ನೀವು ತೂವಡೆ ಶಾರ್ಟ್ ವೀಡಿಯೋ ಪೂರದ ಆಲೇಜ್ ಎಕ್ಸ್ಪ್ರೆಷನ್ ಕೊರ್ಪು ನಾವು ಪೂರದ ಆಲೇಜ್ ಖಾಲಿ ನಡ್ತೊಂಬರ್ಕೊಂಡು ತಿರ್ಗುನ ಐಕೆ ಒಂದು ಈತದ ಟ್ರೆಂಡಿಂಗ್ ಸಾಂಗ್ ಇತ್ತಂದ ಆ್ಯಡ್ ಮಲ್ಪುನ ಅತ್ತಿ ಇಂಕ ಅವು ಬೊಕದಗಳು ಪೂರ ರೀಲ್ಸ್ ಪೂರ ಮಲ್ಪನಾಗ ಎಕ್ಸ್ಪ್ರೆಷನ್ ಪೂರ ಕೊಡ್ತು ಇಂಚ ಪೂರ ಮಲ್ಪೇರು ಅಂಚ ಮಲ್ಪೆಲ್ಲ ಬರ್ತಿದ್ವಿ ಮಲ್ಪೆರ ಪೋಂಡ ಮಂಗನ ಲೆಕ್ಕಲ್ಲೇ ಬರ್ಬೋದು ಸೊ ತೂಪೆ ನಾನು ಟ್ರೈ ಮಲ್ಪೊಡು ಬಂದಿಲ್ಲ ಬೊಕ್ಕೊಂಜಿ ಕಿಂಜ ಸ್ಕಿಟ್ದ ಲೆಕ್ಕ ಮಲ್ಪೊಡು ಬಂದಿಲ್ಲ ಪಂಡ ಹಿಂಗೆ ಕೊಡ್ತಿಗೆ ಹಾಕುಜಿ ಇಂಕ ಎರಡೆಲ್ಲ ಹೆಲ್ಪ್ಗೆ ಬತ್ತಂಡ ಹಾಕುದು ಹೆಲ್ಪ್ಗೆ ಒಂಚು ಎಲ್ಲ ಬತ್ತೆರಡ ಖಂಡಿತ ಏನು ಮಲ್ಪುವೆ ಬೊಕ್ಕ ನಾನು ಒಂಚೂರು ಶಾರ್ಟ್ ವೀಡಿಯೋ ಪೂರ ಹಾಡೋಡು ಬಂದಿಲ್ಲ ಡ್ಯಾನ್ಸ್ ಮಾಡ್ತದ್ದು ಪೂರ ತೂಕ ಇನ್ನು ಮಂದಿ ಇಂಕ ಆತ ಡ್ಯಾನ್ಸ್ ಮಲ್ಪೊಡು ಪೂರ ಗೊತ್ತುಜ್ಜಿ ಆತ ಇಂಕ ಆ್ಯಕ್ಟ್ ಪೂರ ಗೊತ್ತುಜ್ಜಿ ಟ್ರೈ ಮಲ್ಪುವೆ ಅಂಚಾದಿನಗಳಿಗೆ ಎನ್ನ ವೀಡಿಯೋ ಅಂತ ಬೋರ್ ಪಂಡ ಒಟ್ರಾಸಿ ವೀಡಿಯೋ ಅದ ಎನ್ನ ಈನ ಬಂದು ಎನ್ನಕ್ಕೆ ಟಾಪಿಕ್ ಇಜ್ಜಿ ದಾದ ಬಂದು ಟಾಪಿಕ್ ಇತ್ತು ನಾನು ಮುಂಚೆ ಅಂತ ಎನ್ನಕ್ಕೆ ಟಾಪಿಕ್ ಉಪ್ಪುಜಿ ಅಂಚ ಅದು ಎನ್ನ ಪಂಡ ಡೈಲಿ ಬ್ಲಾಗ್ ಅತ್ತೆ ನೀನು ಒಂದು ಅವು ಪಾಟು ನಾನು ಒಂಜಿ ಟಾಪಿಕ್ದು ಮಿತ್ತು ಮಲ್ಪುಜಿ ಮತ್ತೆಲ್ಲ ಬಂದ್ಪೇರು ಒಂಜಿ ಟಾಪಿಕ್ದು ಮಿತ್ತು ಮಲ್ಪು ಒಂಜಿ ಟಾಪಿಕ್ದು ಮಿತ್ತು ಮಲ್ಪು ಬಂದು ಅಂಡ್ ಎಂಗೆ ಗೊತ್ತುಜ್ಜಿ ಟಾಪಿಕ್ದು ಮಿತ್ತು ಎಂಚ ಮಲ್ಪುನು ಎಂತೆಲ್ಲ ಆತ್ಮಲ್ಲ ವೀಡಿಯೋ ಮಲ್ದಿನ ಆಯ್ತು ಸಡನ್ನ ಒಂಜಿ ಯೂಟ್ಯೂಬ್ ಏನು ಚಾನಲ್ ಸ್ಟಾರ್ಟ್ ಮಾಡಿದ್ವಿ ಹೆಂಗೆ ಐತ ಬಗ್ಗೆ ಆತ ಐಡಿಯಾ ಇಚ್ಚಿ ತುಕ ಒಂಜಿ ಐಡಿಯಾ ತಕೊಂಡ ಮಲ್ಪುವೆ ತೂಕದಾದ ಬಂತು ನೆಕ್ಸ್ಟ್ ನೀರಿಗೆ ವೇಟ್ ಮಾಡ್ಕೊಂಡಿಲ್ಲ ಅಲ್ಲಿ ನೀರು ಬತ್ತಿ ಬೊಕ್ಕ ನೀರು ದಿಂಚ ಮನಸ್ಸು ಮಲ್ಪು ಜೋಬ್ ಆತೆ ಸೊ ನೆಕ್ಸ್ಟ್ ತಿಕ್ಕು ಎನ್ನ ಖಾಲಿ ಪಾತೇರ್ನೇನು ಬ್ಲಾಗು ಮರಂದು ಬ್ಲಾಗ್ಡು ಮಾಮಿನ ಬೀಲಂದಂಡು ಒಂದು ಬ್ಲಾಗ್ಡು ಖಾಲಿ ಪಾತೇರ್ನೇನು ನಂದಿ ಅಂಚನೆ ಸೊ ತೂಕ ದಾದ ಬಂತು ಎನ್ನ ಲಾಸ್ಟಿಗೆ ಅವೆ ತೂಕ ದಾದ ಬಂತು ನೆಕ್ಸ್ಟ್ ತೂಕ ಸೊ ಆತೆ ಎಲ್ಲ ಬ್ಲಾಗ್ ಜಾಸ್ತಿ ಬರ್ತದೆ ಅಣ್ಣನ ಒಂಜಿ ಆಸೆ ಮಾತೆಲ್ಲ ಯೂಟ್ಯೂಬ್ ಚಾನಲ್ ವೀಡಿಯೋ ಪೂರ ಮಲ್ಪನಾಗ ಇಂಕ್ಲೊಂಜಿ ಮಲ್ಪೋಡು ಅಂಚದೆ ನಾನು ಮಲ್ಪೋಡು ಯೂಟ್ಯೂಬ್ ಚಾನಲ್ ದುಂಬುಡ್ದುಂಚಿ ಆಸೆ ಇರ್ತದೆ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ಪೋಡು ಬಂದು ಆದರೆ ಎಂಚೈನ ಪನ್ನೆ ಗೊತ್ತಿತ್ತು ಇಂಚ ಪಣೆ ಎಡಿಟಿಂಗ್ದಲ್ಲಿ ಇಂಕ ಆದ ಆಳು ಗೊತ್ತಿತ್ತು ನಾನು ವೀಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದಕ್ಕನೇ ಎಡಿಟಿಂಗ್ ಚೂರು ಕಲ್ತೀನಿ
ಈಗ ಮಸ್ತ್ ಪೂರ ಮ್ಯೂಸಿಕ್ ಪಾಡ್ದು ಪೂರ ಅವ್ನು ಮಲ್ಪಿರತ್ತೆ ಎಡಿಟಿಂಗ್ ಮಲ್ಪಿರತ್ತೆ ಅಂಚೆ ಹಿಂಗೆ ಕಿತ್ತೆಗ್ಲು ಗೊತ್ತು ಕರೆಕ್ಟ್ ಇಂಕ ದಾಲೇಜ್ ಅಂಚಿನ ಚೂರು ಚೂರು ಕಟ್ ಮಲ್ಪುಂಡು ಬೊಕ ಇತ್ತಿನ ಕಲೆ ಪಾಡ್ವೆ ನಾತೆ ಬೊಕ ಬೆಟ್ಟದ ದೆಂಗಾದಿ ಪೂಜೆ ಅನ್ನು ಬೊಕ ತೂದುಪ್ಪರೆನ್ನ ಅದು ಮೇಕಪ್ ಇಡ್ಲ ಪೂಜೆ ಒಡಗಲ್ಲ ಪೋಣಕ್ಕೆ ಮಾತ್ರ ಮೇಕಪ್ ಇಜಿನ ಇಲ್ಲಾಡಿ ಇಂಚಪ್ಪು ಅಂಚೆನೇ ಎನ್ನ ಸ್ವಲ್ಪ ಸೊ ಅವೇ ಸೊ ತೂಕ ದಾದ ಫೈನಲಿ ನೀರು ಬಂತು ನೀರು ದಿಂಜಾದಿಕ್ಕ ಬೊಮ್ಮಡಿಪುರ ಅನ್ಸೇನೈತೆ ನೀರು ತಗೊಂಡೆ ಬಂಗಮ್ಮನ ನೀರು ಬರ್ತದೆ ನಮ್ಮ ದಿಂಜಾದಿ ಬೇಡತ್ತೆ ಅಂತ ದಿಂಜಾಡು ದಿಂಜಿದಾಯಿ ಬೊಕ್ಕ ಬೇತೆಕ್ಕೆ ದಿಂಜಾಗ ಮತ್ತೆ ಸ್ಲೋ ಉಂಟು ಫಸ್ಟ್ ಸ್ಲೋ ಬರ್ತದೆ ಬೊಕ್ಕ ಫಾಸ್ಟ್ ಬರ್ತದೆ ಶುರುವಾದ ಇನ್ನೇನು ಬ್ಲಾಗ್ ಬಂದ ಡೈಲಿ ದಾದ ಮಾಡ್ಕೊಂಡು ಬಂದೆ ಮುಪ್ಪುಗ ಜಿಪ್ಪುರ ಆಗ್ತದೆ ಮಾಮಿನ ಡಿಪಾರ್ಟ್ಮೆಂಟ್ ಮಾಮಿ ಬಂದೇರು ಬೊಕ ಇಂಚೇನೆ ಖಾಲಿ ನೀರು ಬತ್ತಿನ ನೀರು ಇಂಜಾವನು ಬೊಕ ಅವೇ ಪ್ಲೇಸ್ ಫುಲ್ಲು ಸಾಕಾಂಡ ಅವೇ ಕಡೆ ತೋಚೆ ಐತೆ ಸೂಪುಡು ಐಟು ಕೊಚ್ಚು ಉಪ್ಪುನು ಅವೇ ತಿಂತೀನಿ ಇಂದು ಏನು ಡೈಲಿ ಬ್ಲಾಗ್ ಅಂಚದು ಜಾಸ್ತಿ ಅದು ಇಂಕ ಪಂಡಲಿಗೆಲ್ಲ ಬೋರ್ ಆಗ್ತದೆ ಅಂಚದೆ ಅಪ್ರೂಪಗಾರ ಇಂಚ ಡೈಲಿ ಬ್ಲಾಗ್ ಮಾಡ್ತೀನಿ ಸೊ ತುಕ ಮತ್ತು ನೀರು ಬತ್ತು ಜಿಂಜಾವನು ಜಿಂಜಾತ್ ಬಕ್ಕದಾದೆ ಜಪ್ಪು ಆಗುತ್ತೆ ನಂಜಿ ಡೈಲಿ ಬ್ಲಾಗ್ ಪಡೆದ ಡೈಲಿ ಬ್ಲಾಗ್ ಬಂದೇ ಟೈಟಲ್ ಕೊಡ್ಪೆ ನಿಮಗೆ ಗುಡ್ ಮಾರ್ನಿಂಗ್ ಕೋಡೇರ್ದು ಡೈರೆಕ್ಟ್ ಎನ್ನ ಬ್ಲಾಗ್ ಸ್ಟಾರ್ಟ್ ಆಡು ಮಾತಾಡಿದಲ್ಲ ಹ್ಯಾಪಿ ಯುಗಾದಿ ಬಟ್ ಕೆಲವೇರ ಯುಗಾದಿ ಇನಿ ಕೆಲವೇರು ಏಪ್ರಿಲ್ ಮಲ್ಪೇರು ಎಂಕಲೆ ದಿನಿ ಎತ್ತೆ ಎಂಕುಲು ಏಪ್ರಿಲ್ ಡೇ ಮಲ್ಪುನು ಮೂಲಾವಡು ಬಾಂಬೆ ಆವಡು ಎಂಕುಲು ಏಪ್ರಿಲ್ ಡೇ ಮಲ್ಪುನು ಯುಗಾದಿ ಸೊ ಇಲ್ಲಿ ಮುಲ್ಪ ದಾದ ಸ್ಪೆಷಲ್ ಗೊತ್ತುಂಡೆ ಮರಾಠಿದಾಗಲ್ಲವೇ ನೆಟ್ಟ ಗುರು ಯುಗಾದಿ ನಮ್ಮ ಯುಗಾದಿ ಗಣಪತಿ ಆಗಲ್ಲ ಇಲ್ಲಿ ಗುಡಿ ಪರ್ವಾಗೆ ಇಲ್ಲಿ ಗುಡಿ ಪರ್ವ ಇಲ್ಲಿ ಗುಡಿ ಪಡುವ ಹಾಂ ಗುಡಿ ಪಡುವಾಗೆ ಇಲ್ಲಿ ಸೊ ಅಗಲಟ್ಟಿಗೆ ಏನು ಗೊತ್ತುಂಡೆ ಸೀರೆ ಪುರ ಕಟ್ಟಿದ್ದು ಆಯ್ತು ಮಿತ್ತು ಚುಮ್ ಕಲಸ ಹನ್ನೊಂದು ಪಾಡ್ತೇರು ಹಾಂ ಇದು ತೋಜಾವೆ ಹಾಂ ಗುಡಿ ಸೀರೆ ಕಟ್ಟಿದ್ದು ಕೋಲು ಮುಂಚೆ ಸೀರೆ ಕಟ್ಟಿದ್ದು ಆಯ್ತು ಮಿತ್ತು ಕಲಸದ ಚುಮ್ಮು ಕಬ್ಬೆದಿದ್ದು ಆಯ್ತು ಪೂ ಪುರ ಪಾಡ್ದು ಮುಲ್ಪ ಅಗಲ ಇಲ್ಲದೆ ಎದುರು ಪಾಡಿ ನಾನು ತೋಜವೆ ಕೈಯೊಟ್ಟು ಪೋಯಿ ತೂತು ಬರ್ಕಾವೆಲ್ಲ ನಮ್ಮ ಓಕೆ ಕ್ಲಿಯರತ್ತೆ ಮತ್ತು ಅವು ಮರಾಠಿದಾಗಲ್ಲ ಇಲ್ಲಾಡು ಅಂಚೆಪುರ ಮಲ್ಪೇರು ಸೊ ಮತ್ತೆ ನಮ್ಮ ಎಲ್ಲಾಡ್ದು ಅದು ಸ್ಪೆಷಲ್ ಗೊತ್ತಿದ್ದೆ ಇನ್ನು ನಾನು ತೋಜಾವೆ ಪೋಯಿ ಬಲೆ ಇನ್ನಿತ ಸ್ಪೆಷಲ್ ಕಪ್ಪ ರೊಟ್ಟಿ ಓಡ್ ರೊಟ್ಟಿ ಕಪ್ಪ ರೊಟ್ಟಿ ಇಂಚನೆ ಡೈಲಿ ಬ್ಲಾಗ್ ಪಂಡ ಉಂಡುವೆ ಕೋಡೆದ ಅಂಡತೆ ಕೋಡೆದ ಇನ್ನೇ ಬರ್ತೈತೆ ಕಾಂಡ ಅವು ಕಪ್ಪ ರೊಟ್ಟಿ ಮಲ್ತಂದಿಲ್ಲ ತಿನ್ಪಿನಿ ಮಧ್ಯಾಹ್ನ ಅಟ್ಟಿಲ್ ಹಾಕೊಂಡು ಒಣಸ್ ಮಲ್ಪುನು ಮುಖ ಬೈಯಾಗ ಚಾ ಪಡ್ತೀನಿ ರಾತ್ರಿ ಒಣಸ್ ಮಲ್ಪುನು ಜೊಪ್ಪು ಡೈಲಿ ಬ್ಲಾಗ್ ಪಂಡ ಎಣ್ಣೆ ಆತೆ ಸೊ ಇತ್ತ ಕಪ್ಪ ರೊಟ್ಟಿ ಕಾಯನ್ನುಂಡು ಕಾಯಾಡು ನಾನು ಪೂರ ಕಟ್ಟೊಂದಿಲ್ಲ ಆಯ್ತು 2 ಕೋಡಿ ಕಟ್ಟಬಹುದು ನಾನು ಎಲ್ಲ ಕಟ್ಟುವೇರ ತುಪ್ಪಿ ನಾನು ತುಕ ದಾಟ ಬಂದು ಮುಲ್ತ ಸ್ಪೆಷಲ್ ಗುಡಿ ಪಡುವಾಗೆ ರಂಗೋಲಿ ಪೂರ ಪಾಡ್ಬೋದು ಅಂಚು ಬೋಡ ಮುಲ್ಪ ಪಾಗರ ಅಡ್ಡ ಉಂಟತ್ತೆ ಮುಲ್ತ ಮರಾಠಿದಾಗಲ್ಲ ಅಂಚು ಬೇತೇನೆ ಅಂಡ ಆಗಲ್ಲ ಕಟ್ಟು ಬೇತೆ ನಮ್ಮ ಕಟ್ಟು ಬೇತೈತೆ ಅಂಚ ಸೊ ಕಪ್ಪರೊಟ್ಟಿ ಕಾಯಿಂದ ಅಂತೆ ಅಲ್ಲೇ ಕುಡಂಚಿ ಕಟ್ಟದೇರು ಗ್ರೀನ್ ಕಲರ್ಡ್ ಬೊಕ್ಕೊಂಜಿ ಅವಳು ಉಂಟು ಬೊಕ್ಕೊಂಜಿ ಮೂರು ಸೊ ಇಲ್ಲಿ ಮುಲ್ತ ಗುಡಿ ಪಾಡ್ಬಾರ್ದು ಗುಡಿ ಪಾಡುವ ಒಂದು ಗುಡಿ ಪಾಡುವಾತು
ಮುಲ್ತಾಯಿನಿ ಅಗಳಿಗೆ ಸ್ಪೆಷಲ್ ಮರಾಠಿದಗಳಿಗೆ ಬೊಕ್ಕ ಇಲ್ಲಿ ಸೆಲೆಬ್ರೇಟ್ ಮಾಡ್ಕೊಂಡು ಮಲ್ಪೇರು ಯುಗಾದಿ ನಮ್ಮ ಕೂಡ ಊರದಲ್ಲಿ ಸೆಲೆಬ್ರೇಟ್ ಮಾಡ್ತೀನಿ ಮೂಲ ಊರದಲ್ಲೇ ಕಮ್ಮಿ ಏಪ್ರಿಲ್ಗೆ ಸೆಲೆಬ್ರೇಟ್ ಮಾಡ್ತೀನಿ ಮತ್ತು ಗುಡಿ ಪರ್ವತ ಬಗ್ಗೆ എനിക്ക് ಆತು ಗೊತ್ತುಚ್ಚಿ ಅವನಿಗೆ ಸೆಲೆಬ್ರೇಟ್ ಮಾಡ್ತೀವಿ ಬಂದು ಅಂದರೆ ಒಂಟೊಂದು ನಾನು ಲೈಕ್ ಗೂಗಲ್ದ ಕೂಡ ಸರ್ಚ್ ಮಾಡ್ತಿದ್ದೀಯ ಸೊ ಅವೆಲ್ಲ ಡಿಸ್ಕ್ರಿಪ್ಷನ್ ಕಾರ್ಡ್ ಬಿಟ್ಟರೆ ನನಗೆ ತೂಲೆ ಒಂದು ಸೆಂಟೆನ್ಸ್ ಆಯ್ತು ಪೋಟಿ ತೂಲೆ ಸೊ ಹಾಗೆ ಎಲ್ಲ ಡೈಲಿ ಬ್ಲಾಗ್ ಅಂತ ಉಂಡು ಟ್ಯೂಷನ್ ಮನಸ್ಪುರ ಅಂದು ಮನಸ್ಪುರ ಅದು ನನ್ನ ಚೊಪ್ಪುನು మన ಅವು ಡೈಲಿ ಬೈಯದು ಸ್ಟಾರ್ಟ್ ಆಗ್ತದೆ ಸೊ ಎಲ್ಲ ಒಂದು ಲಿಮಿಟ್ ಆಗಿತ್ತು ಡೈಲಿ ಬ್ಲಾಗ್ ನನ್ನ ನೆಕ್ಸ್ಟ್ ವೀಡಿಯೋ ಇಷ್ಟ ಎಲ್ಲ ಲೈಕ್ ಶೇರ್ ಕಮೆಂಟ್ ಮಾಡ್ತೀನಿ ಬಾಯ್ ಬಾಯ್